ನಮಸ್ಕಾರ ಮಾತೆರೆಗ್ಲ ಇನಿ ಫ್ರೈಡೆ ಅಂಚ ನಮಕೊಂಜಿ ಇನ್ವಿಟೇಷನ್ ಉಂಡೇನಿಲ್ಲ ಅಂಚ ರೆಡಿ ಆದ್ ಕುಲ್ದಿನಿ ಪಂಡ ನಮ್ಮ ಇಲ್ಲದ ಬಾಯ್ಸ್ ಪೂರ ರೆಡಿ ಆಂದುಲ್ಲೆರ್ ಅಂಚ ಅಕ್ಲೇನ್ ಕಾಪುನಿ ಇನಿ ಆನ್ ಫಸ್ಟ್ ರೆಡಿ ಆತ ಅಂಚನೆ ವಾಯ್ಸ್ ಪೂರ ಪೋತುಂಡೆನ್ನ ಪಂಡ ಕೋಡೆ ಕೋಲ್ಡ್ ಪೂರ ಅಂತ ಜಾಸ್ತಿ ಪರಿಯ ಬೊಕ ಮಸ್ತ್ ಪಾತೆರಿಯಲ್ಲ ಫ್ರೆಂಡ್ಸ್ ಪೂರ ಇತ್ತೆರ್ ಅಂಚ ಇನ್ನಿಲ ನಮಕೊಂಜಿ ಇನ್ವಿಟೇಷನ್ ಉಂಡು ಪಂಡ ಲಂಚ್ಗೆ ನಮ್ಮ ಫ್ರೆಂಡ್ ಉಲ್ಲೆರ್ ಪ್ರೇಮಕ್ಕ ಬೊಕ ಸಂತೋಷ್ ಅಣ್ಣ ಅಂದ ಅಕ್ಲ ಇಲ್ಲಡ್ ಅಂಚ ಪೋಂದುಲ್ಲ ಆಲ್ರೆಡಿ ಟೈಮ್ 12:30 ಆಂಡ್ ಅಂಚೈತೆ ಪಿದಡ್ನಿ ಕೋಡೆ ಬನ್ನಗಲ್ಲ ಮಸ್ತ್ ಲೇಟ್ ಆತುಂಡು ಪಂಡ ಬರ್ಡೇ ಪಾರ್ಟಿ ಬೊಕ ನೇಮಿಂಗ್ ಸೆರೆಮನಿ ಇಡ್ದು ಅಂಚ ಜೆಪ್ಪನಾಗ ಮೂಜ ಆತನ ಅಂಚೈತೆಲ್ಲ ಕುಂಸೀತ ಪಿದಡ್ನೆ ಅಂಚ ಪೋಯ್ ಏರ್ನ ಸ್ಕೂಟಿಯೋ ಸಾಯಿ ಚೋಚಾ ಪೂರ ಲೇಟ್ ಲಕ್ಕದ ಪೂರ ಏನಲ್ಲ ಕಣ್ಣು ಪೂರ ನಿದ್ರೆ ಉಂಡಲ್ಲ ಒಂದು 6 ಗಂಟೆ ಲಕ್ಕದ ಅಕ್ಕ ಏಪಿನಾಗಲ್ಲ ಪೂರ ಎಂಟ್ರಿ ಒಂದೊಂದು ಶೋಕ್ ಉಂಡು ಮೊಕಲ್ನ ಇಲ್ಲ ಹಿಡ್ದು ವ್ಯೂ ಸಿಟಿ ಇಂದು ಗುದೇಬಿ ಅದೇ ಇಂದು ಪ್ಲೇಸ್ ಗುದೇಬಿಯ ಪನ್ಪೇರ ಚಂದ್ರಸನ್ನ ಅತ್ತೆ ಎನ್ನತೆ ಉದ್ದಪ್ಪು ನರ್ನ ಬಿಡಿದೆ ಸೊರ ಪೋತುಂಡು ಕೋಡೆ ಜ್ಯೂಸ್ ಪಡ್ದಾರ್ನ ಪತ್ಪೆ ನಡ್ತೇರ ಅಕ್ಕ ಅಂತ ಸ್ಯಾಲಡ್ ಒಂದುಂಡು ಏನೋ ಸ್ಯಾಲಡ್ ಶ್ರೇಯನ ಸ್ಯಾಲಡ್ ಆತಣ ಲುಕ್ಸ್ ಯಮ್ಮಿ ಶೆಫ್ ಮುಲ್ಲರ್ அந்த ரெசிபி போடாண்டா please contact Shreya Santosh for legal advice on salad recipe ಒಂದೇನ ಪಿರ ಒಂದೇ ಚಿಕನ್ ಒಂದು ಅಲೆಕ್ಸಾ ಬಾಕ್ಸಿಂಗ್ Perhaps you should pay more attention. Wednesday Addams song. Wednesday Addams, 8 titles by Danny Elfman. Alexa Radd Chaddi Gorvana ಅಲೆಕ್ಸಾ ರಡ್ಡು ಚಡ್ಡಿ ಕೊರವನ ಅಡಿಗೆ ಅಲೆಕ್ಸ್ ಚಡ್ಡಿಗೆ ಎನ್ನಾರು ಮೇರೋರಿ ಅವ್ಳು ಅಲೆಕ್ಸಾ ಪೋ ಚಡ್ಡಿಗೆ ಏನಂದಿಲ್ಲ ಅನ್ಸಂಡ ಎಂಕ್ಲೆ ಗೊಂದಿನ ಈ ಫುಲ್ ಅಲ್ಲ ಅಪ್ಪಣ್ಣ ಶಮ್ಮು ಮನ್ಪುನ ದಾಲ್ ಮಸ್ತ್ ಫೇಮಸ್ಗೆ ಮಣಿಪಾಲ್ ದಾಲ್ ಅಂದ ಏ ಎಂಕ್ಲೆಗೂ ಉಂಡು ಶಿರೀಶ್ ಎಂದು ವಿಡಿಯೋ ತೇರ ಬಂತ ಅವ ಬ್ರೆಡ್ ಒಂಚೂರು ಚೀಸ್ ಬಾರ್ದು ಆಯ್ತು ಸೈಡ್ ಹೊರಡ ಅಣ್ಣ ಈ ಅಲೆಗ್ ಮಂತ್ ಕೊರ್ಪಿನಿ ಎಂಕ್ ಮಂತ್ ಕೊರಿ ಬೊಕ್ಕ ಆಂಪನ್ ಪೈ ಎಡ್ಡೆ ಕುಕ್ಕೊಂದು ಅಲೆಗ್ ಮಂತ್ ಕೊರ್ದಿ ಎಲ್ಡ ಅನ್ಪಂಡ ಅವು ಬೊಕ್ಕೊಂಚೇನ ನನ್ನೊಂಚಿ ಬ್ರೆಡ್ ಫುಡ್ಡಿಂಗ್ ಎಂಗ್ಲ ಕಿಚನ್ ಫ್ರೀ ಉಂಟು ನಿಕ್ಕು ಬಲ್ಲ ಅತ್ಯ ಬ್ರೆಡ್ ಫುಡ್ಡಿಂಗ್ ನಿಕ್ಕ ಏನ ಬೋಡಿ ಅಂಕಂತ ಕೊರ್ಪ ಹೆಂಗ್ ಮಂತ ಕೊರ್ಪ ಅಂದ್ಯಾ ಮೋಕಲ್ನ ಮ್ಯಾಚಿಂಗ್ ತುಲ್ಲೆಯ ಚಿಕ್ಕಂದೇ ಮುಂತಲೆ ಮಾಮಿನ ಸ್ವರ ಪೋತುಂಡು ಎಂಗಲ್ಲ ಏನಿತಾ ವೈಟ್ ಡ್ರೆಸ್ ಶೌರ್ಯ ಅಂತ ಉಂಡಾಪಿ ಶೌರ್ಯ ಮಕ್ಳೆ ಪಜಲ್ ತಿಕ್ಕದುಂಡು ಅದಣ್ಣ ಏರು ಚಂದ ಮಮ್ಮ ಡಾಪುಜಿ ಬುಡ್ಲೆ ಬೊಕ್ಕಡೆ
ಸರಿ ಸರಿ ಪ್ರಾಪರ್ಟಿ ಪ್ರಾಪರ್ಟಿ ಕರೆಕ್ಟ್ ಬರೋದು ಏನ ಬರ್ ರೈಟ್ ಶೇಪ್ ಮನ್ಪಲ್ಲ ತುಕ ಇರ್ನೊಂಜಿ ಟ್ಯಾಲೆಂಟ್ ಚೆಕ್ ಮನ್ಪುಗ ಏ ಆರ್ ಮಂತೊಂದುಲ್ಲಿರದೆ ಉಂತುಲೆ ಇರ್ನ ಟರ್ನ್ ಸೆಕೆಂಡ್ ದಾನೇಶ್ ಅನ್ನ ಜೋಕ್ಲಿ ಇರ್ದು ಕಡೆ ಹೆಂಗು ಬರ್ಲೆ ಅಂತ ಓಕೆ ತುಕ ಕರ್ಲೆ ತು ಕಾರ ಏನ ಮನ್ಪಿರ್ತಕ್ಕ ನಾಲಿತ್ತುಂಡ ಫೋರ್ ಯಾಂತು ತರ ಹಾಯ್ ಮೇಡಮ್ ಯಾನೀರು ಬೇಗ ಬರ್ಬಾರ್ದು ಮೊಕ್ಕುಲ್ತಿಲ್ಲ ಫುಲ್ ಮ್ಯಾಚಿಂಗ್ ಎರಡು ಜನಕ್ಲ ಪಜಲ್ ಕೊಡ್ತೀರಿ ಬೇತೆ ನಿಕ್ಲು ವೇಸ್ಟೇ ಆವೈನಿ ಗಜನ ಆವೈನಿ ಜೋಕುಲ್ ಮನ್ಪೇರ ಅಂದ ನಿಕ್ಲ ಹಿಡ್ದು ಫಸ್ಟ್ ಜನ ಓಲ್ಲೇರ ಕಣ್ಣನೆ ಬೊಡೆದಿ ಓಡೆ ಪೋಣಾಗಲ್ಲ ಮ್ಯಾಚಿಂಗ್ ಯಾವ ಓಡಕ್ಲ ಅಂದೆ ಮೂಲ ಒಟ್ಟು ಗೊತ್ತಲೆ ಮೊಕಲ್ ಎರಡು ಜನ ಕಂಡನೆ ಬೊಡೆದೀಗ ಮ್ಯಾಚಿಂಗ್ ಯಾವಡು ಅಕ್ಕಲ್ ಆಲ್ಮೋಸ್ಟ್ ಪೂರ ಕಲರ್ಲ ಮ್ಯಾಚಿಂಗ್ ಉಂಡು ಅಕ್ಕಲ್ದ ಐಕೆ ಲೇಟ್ ಬರ್ಪೀನಿ ಮ್ಯಾಚ್ ಮಂತದ್ದು ಆ ಮ್ಯಾಚಿಂಗ್ ಬಹರೇನ್ ಮ್ಯಾಚಿಂಗ್ ಇಜ್ಜಪ್ಪ ಅಕ್ಕಲ ಇದಿಜ್ಜೆ ಯಾನ್ ಅಕ್ಲಿನ್ ಫಸ್ಟ್ ದಿಂಚ ತೂರಾಗಲ್ಲ ಅಕ್ಕಲ್ ಮದ್ಮೇದ್ ಬಂದಾಗ ನಿಂಚೆನೆ ಮ್ಯಾಚಿಂಗ್ ಅಕ್ಕಲ ಬಹರೇನ್ ಮ್ಯಾಚಿಂಗ್ ಕಪ್ಪಲ್ ಅಕ್ಕಲ್ ಮೇರ ಪ್ರವೀಣ್ ಅನ್ನ ಸಾರಿ ಪೂರ ಸೆಲೆಕ್ಟ್ ಲಾಯ್ಕ್ ಮನ್ಪೇರು ಮೇರೆಗ್ ಬಾಬಿಗ ಊರುಡ್ದು ಬಂದಾಗ ಆರೆ ಕನಪೇರಿ ಏರೆಗಾಂಡಲ ಸಾರಿ ಸಲ್ವರ್ಪುರ ಏನ ಚೂಸ್ ಮನ್ಪೇರ ಇತ್ತು ಮೇರೆ ಲೆಪ್ಪಲೆ ಕಾಂಟ್ಯಾಕ್ಟ್ ಮನ್ಪಲೆ ಯಾರು ನೀವು ಬಿಸ್ನೆಸ್ ಸ್ಟಾರ್ಟ್ ಮನ್ಪೇರ ಐ ಕಮಿಷನ್ ಕೊರೋಣ ಅಂಡರೆಗ ಅಂಚ ಇಂದು ಅಂಗಿ ಪಾಡೋಡುಂದಿರೆಗ ಅಂದೆ ಇರ್ ನನ್ನ ಬೇತ ಕಲರ್ ಪಾಡೋಡು ಅಕ್ಕಲ್ ಪಾಡಿನ ಕಲರ್ ಪಾಡೋದು ಇಂದ ಹಾಲ್ ಕುಕ್ ಮಂದಿನತ್ತ ಟಾಕ್ ಟು ಮೈ ಲಾಯರ್ This is Shobha Aunty special pepper chicken, and this is called Mona's chutney. Yeah. Backstory सब है इसका, लेकिन for another video. ಲೆಮನ್ ಇನ್ನೊಂದು Cricketers are missing. ಏನ ಒಂದುಂಡು ಮೇರೆ ನಕ್ಕ ನಕ್ಕಗೆ ಅಕ್ಕ ಕೆಲವು ಸ್ಪೆಷಲ್ ಮಂದಿರ್ ಪೂರ ಓಲೋಲ್ ಅಲ್ಪ ಅಲ್ಪ ಉಂಡು ಚಿಕನ್ ಮೇರೆ ಸ್ಪ್ರಿಂಗ್ ರೋಲ್ ಏನ ಸಭೆ ಒಂದು ಟೀ ಮನ್ಪುನೆ ಅಂತೂ ಯಾರ ಖಾಲಿ ಲೆಟರ್ ವೆಜ್ ಸ್ಪ್ರಿಂಗ್ ರೋಲ್ ಚಟ್ನಿ ಅದು ವೆಜ್ ತಕ್ಲೆ ಇರ್ಲ ಪ್ರವೀಣನೆಲ್ಲ ಚಟ್ನಿ ಏರ್ ಮಂದಿನಿ ಮಿಂಟ್ ಅತೆ ಅವು ಒಂಜಿ ಸ್ಪೆಲ್ಲಿಂಗ್ ಮನ್ಪೆರ ಒಂಜಿ ಏತ ಒಂಜಿ ಗಂಟೆ ದಿಂಚ ಪೂರ ಟ್ರೈ ಮಂತೊಂದಿಲ್ಲ
ಅವೊಂಜಿ ಏನ ಪಜಲ್ ಅಕ್ಕ ಟೀಮ್ ಅನ್ಪರ ಅವು ತಿರ್ತದೆ ಯಾರತ್ತೆ ಇನ್ನೊಂದು ಟೀಮ್ ಅನ್ಪರ ಕರೆದಿಚ್ಚಕ್ಕೆಲ್ಲ ಉಡ್ಡಿಯರು ಫೋಟೋ ಒಂದುಂಡು ರಡ್ ಗ್ರೀನ್ ಪಾಡ್ದಿರ ರಡ್ ಚಂದ ರೆಡ್ಡೇ ಬೈದಂಡ್ಯಾ ಇನ್ನಿತ ಮ್ಯಾಚ್ ದ ವಿನ್ ಅದು ಬರ್ತೀನಿ ಇತ್ತೆ ಬರ್ತೀನಿ 4 ಗಂಟೆನಾಗ ಬೈಡ್ ಏರೆಗ್ ದೇ ಏರ್ನ ಅಂದ ಓಲು ಆಡೆ ಪೋಯ್ ಬ್ಯಾಂಕಾಕ್ ಪೋಯ್ ಕೊಡ್ಲ ಬಾಜನ್ನ ದೆಕ್ಕೊಡ್ಲ ಪೂರ ಆರೆ ಮನ್ಪುನ್ ಎಂಗಳು ತಿಂದ್ರೆ ಮಾತ್ರ ಇತ್ತೆ ಪನ್ಪೇರ್ ನನ್ನ ನೆಕ್ಸ್ಟ್ ಪ್ರೋಗ್ರಾಮ್ ದಾದೆ ಅವಳು ಹೌಸಿ ಕೊನಾರೆ ಪೋಯರ್ ತಿರ್ತು ಪೂರ ಸಾಕಾದ ನಿದ್ರೆ ಬರೋಂದುಂಡು ಪೂರ ರೆಗ್ಲ ಬಂಜಿ ಜಿಂಜಿದ್ದು ಎಂಗ್ಲ ಮನಸ್ಸು ನನ್ನೆಲ್ಲ ಕರದಿಜ್ಜೆ ಪಿರ ಏನ ಬೈಯದ ಚಾಕ್ ಸ್ನ್ಯಾಕ್ಸ್ ರೆಡಿ ಆತನ ಎಂಗಲ್ನ ಮನಸ್ಸು ಪೂರ ಲೇಟ್ ಆಯ್ನಿ 4 o'clock ಆತಂಡು ಇತ್ತೆ ಕುಲೋಂದಿನ ಮ್ಯಾಚ್ ತೊಗೊಂಡ್ರಲ್ಲ ಪೂರ ಮಂಜಿ ಫುಲ್ ಆತಂಡು ನನ್ನೆಲ್ಲ ಕರದಿಜ್ಜೆ ನನ್ನ ಪಿರೆಂದು ಒರ್ತಿ ಜೆತ್ತಲಕ್ಕದ ಬತ್ತೆ ಎಂಕಲ್ನ ಮೇಡಮ್ ವಾಯ್ಸ್ ಅಂದ್ಯಾ ಎಂಕಲ್ನ ಮೇಡಮ್ನ ವಾಯ್ಸ್ పోతుండు కూడా ఎన్నల ఆల్మోస్ట్ గరగర ఉండిన కరదజి చాక్ రెడీ ఉన్నాడు ఆజ గమ్మతాడు పార్టీని అదే ಇಲ್ಲ ಶೋಕುಂಡು ಊರ್ದ ಇಲ್ಲ ಎಂಕಲ್ ನನ್ನ ಪಾರ್ಟಿ ಒಂದು ರೆಡಿನೇ ಬರ್ಕೊಂಡು ಮಸ್ತ್ ಜಾಗ ಉಂಡೆ ಆಯ್ತು ಜನ ಗೊತ್ತಾಪು ಜಾಗ ನನ್ನೆಲ್ಲ ರಡ್ಡು ಮಂಚಿನ ಕಾಲಿಂದ ಫೇಮಸ್ ಅದು ಅಸಲ್ ಫೇಮಸ್ ಮ್ಯಾಚಿಂಗ್ ಅದ ಬಹರೇನ್ ದ ಮ್ಯಾಚಿಂಗ್ ಕಪಲ್ ಮೇರ್ ತುಯ್ಲಾಕಿಜ್ಜೇರ ಈ ಜನ ಏ ಅವಕ್ಕಂತದ್ದು ಅರ್ಧ ದಿನ ಅಲ್ಲ ಆತಜಿ ಬಿರೇನ ವಿದೌಟ್ ಶುಗರ್ ಬೋರ್ಡ್ಗೆ ತಿನ್ಪಿನ ಪೂರ ತಿನ್ಪೇರು ಅಂದ ಐಸ್ ಕ್ರೀಮ್ ರಡ್ ಸಲ ಪಾರ್ದು ತಿಂತಿರ್ದ ಅದೇ ನಮ್ಮ ಹೌಸಿ ಸ್ಟಾರ್ಟ್ ಅಂಡ್ ಚಾಯ್ ಕುರ್ಬಾಯಿನ ಚಾಯ್ ಅವನು ದೂರ ಬರೋಡು ಗರ್ವಣ್ಣ ಕೋರಿ ಮಿನಿ ಕಜ್ಜಿ ಮಂತಿದ್ದಾರೆ ಪೂರ ಲೆಪ್ಪರ ಏನ ಗಮ್ಮತಿ ಅಲ್ಲಿ ಗಮ್ಮತ್ತುಂಡಿಗೆ ನಿಮಿಷ ಅಂದಂದು 6 ಕೊನ ಪೂಜೆರಿ ಇರ್ದಾದೆ ಕಾಲಿಗೆ ಇಟ್ಕೊಂಬಾರೆ ಲೆಕ್ಕಿ ಬಾಬಿಗ ಮೂಜಿ ಸಲ ತಿಕ್ಕಂಡು ಫುಲ್ ಹೌಸ್ ರಡ್ಡು ಫುಲ್ ಹೌಸ ಮೂಜಾ ರಡ್ಡ ಮೂಜಾ ಯಾತ್ ಲಿಕ್ಕಿಗ ಎತ್ತಿ ಮೂಜೆ ಆರ್ ಲಿಕ್ಕಿತ ಲಕ್ಕಿತಾಗೆ ಟಾಯ್ಗ ಕಾಸ ಅಂಡ ಓ ಅಕ್ಕ ರಾತ್ರಿದ 10 ಗಂಟೆ ದೂರ ಬಿದ್ದ ಫೋಟೋ ಪುಂಡ್ಗೆಲ್ಲ ಈಗ
ಓ ಅಕ್ಕ ಗಂಟೆ ರಾತ್ರಿ 10 ಹೋಟ್ ಊಡೆ ಪಿನ್ನೆ ಎಂಕಲ್ ಪುರ ಪಿದಾಡೊಂದುಲ್ಲ ಎಂಕಲ್ ಮಧ್ಯಾಹ್ನ 1:32 ಬೈದ ಇತ್ತೆ 10 ಒಂದುಂಡು ರಾತ್ರಿದ ಇತ್ತೆ ಪೋಂದೆಲ್ಲ ಇಲ್ಲ ಗಮ್ಮತ್ತಾಂಡು ಓಪಿನ್ ಒಂಚ ಮೆಲ್ಲ ಜಾರುಂಡ್ಯಾ ಅಂಚ ಇನ್ನಿತ ವೀಡಿಯೋ ಡೀತೆ ನನ್ನ ದುಂಬದ ವೀಡಿಯೋ ತಿಕ್ಕಗ ಬಾಯ್ ಬಾಯ್